ಟಿವಿಗ್ ಮೋಕೆಡ್ ಎದುಕೊನುವ. ಎಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲಾ ಲಿಪಿ ಉಂಡು, ಬಲೆ ನಮ ಆಯಿನಾತ್ ತುಳು ಲಿಪಿ ಕಲ್ಪುಗ. ಒಂಜಿ ಮಲ್ಲ ಕಾಡುಡ್ ಮೂಜಿ ಪೊನ್ನು ಗೊಂಗನಕುಲು ಇತ್ತೆರ್. ದೊಡ್ಡ ಗೊಂಗೆ ಬೊಕ ಅಮ್ಮ ಗೊಂಗನ ಕೊಂಡಾಟಡ್ ಪುಲ್ಲಿ ಗೊಂಗಗ್ ಮಸ್ತ್ ಅಹಂಕಾರ ಇತ್ತ್ಂಡ್. ಅಂಚಿನ ಅಹಂಕಾರಿ ಪುಲ್ಲಿಗ್ ಮಸ್ತ್ ಕಡೆಟ್ ಆನನ್ ತೂದುಪ್ಪೆರ್. ಆ ಅಹಂಕಾರಿ ತೂಟೆ ಪುಲ್ಲಿ ಗೊಂಗಗ್ ಒವು ಪೊದುಲ ಸರಿಕಟ್ ಆವೊಂದಿತ್ತಿಜಿ. ಹಹಹಹ. ನಿನ್ನ ಮಗಲೆಗ್ ಪನ್ಲ ಖಾಲಿ ಊರೂರು ಸುತ್ತುದು ಜನಕ್ಲೆನ್ ಪೋಡಿಗೆ ಕಟ್ಟವುನತ್ತ್ ಪಂದ್. ಒಂತೆ ಒಂತೆ ಇಲ್ಲದ ಕೆಲಸಲ ಕಲ್ತೊಂದು ಬರೊಡು ಪಂದ್. ಏಪ ತೂಂಡಲ ಆ ಜಲಜನ ಮಗಲೆನೊಟ್ಟಿಗೆ ತಿರ್ಗೊಂದುಪ್ಪುವಲ್. ಯಾನ್ಲ ಏತ್ ಪಂದ್ ಪನ್ಪಿನಿ ಮಾಮಿ. ಇತ್ತೆತ್ತೆ ಆಲ್ ಎನ್ನ ಪಾತೆರ ಕೇನೊಂದೇ ಇಜ್ಜಲ್. ನನ ಅಲೆಗ್ ಮದ್ಮೆ ಮಲ್ತಿ ಬೊಕ್ಕ ಬುದ್ಧಿ ಬರೊಡು ಆತೆ. ಈ ಸರಿ ತೂಕ ಅಲೆಗೊಂಜಿ ಎಡ್ಡೆ ಪೊದು ನಾಡುಗ. ಆನ್ ಎಡ್ಡೆ ಬುದ್ಧಿವಂತೆ ಆದಿತ್ತುದು ನಮ್ಮ ಪೊನ್ನನು ಎಡ್ಡೆಡ್ ತೂಂಡ ಯಾವು. ದಾದನ ಮೊಲೆನ ಮದಿಮೆ ಆಪಿನಾಯನ ಗತಿ ಆ ದೇವೆರೇ ಕಾಪೊಡು. ಅಮ್ಮ ಎಂಕ್ ಏತೋ ಪೊನ್ನುಲೆನ್ ತೂಯೆರ್ ಆಂಡ ಎಂಕ್ ಓ ಪೊನ್ನುಲಾ ಇಷ್ಟ ಆಯಿಜಿ. ಐಕ್ ಯಾನೇ ಎಂಕ್ ಪೊದು ನಾಡುವೆ ಪಂದ್ ಯಾನೇ ನಾಡರೆ ಬತ್ತೆ. ತೂಕ ಒಂಜಿ ಎಡ್ಡೆ ಪೊದು ತಿಕ್ಕ್ಂಡ ಈ ವರ್ಷನೇ ಮದಿಮೆ ಆವೊಡು. ಛೇ ಈ ವನಜ ಬೇಗ ಪೋಪೆ ಪಂದ್ ಎನನ್ ಒರ್ತಿನೇ ಬುಡ್ದು ಪೋಯಲ್. ನನ ಇಲ್ಲಡ್ ದೊಡ್ಡ ಬೊಕ ಅಮ್ಮನ ನೆರಡೆನ್ ಎಂಚ ತಡೆಪುನು. ಇಂಬೆ ಏರ್ ಎಂಕ್ಲೆನ ಊರುಗು ಪೊಸ ಬೆಲಕ ತೋಜುವೆ. ತೂಕ ಇಂಬೆಡ ಪಾತೆರ್ಗ. ಇಂದೆಯೇ ಇಂದೆಯೇ ಏರಿಯೇ ಈರ್ ಈ ಊರುಗು ಈರ್ ಪೊಸಬೆರಾ. ಆ ಅಂದ್ ಈ ಊರುಗು ಯಾನ್ ಪೊಸಬೆ. ಈರ್ ಉಂದು ಊರ್ದಾರೆನಾ? ಆ ಅಂದ್ ಯಾನ್ ಈ ಊರ್ದಾಲೆ. ಈರ್ ಏರ್ನ ಇಲ್ಲಗ್ ಪೋವೊಂದುಲ್ಲರ್? ಯಾನ್ ಏರ್ನ ಇಲ್ಲಡೆಲಾ ಪೋವೊಂದಿಜ್ಜಿ. ಯಾನ್ ಉಂದು ಊರುನು ಸುತ್ತುಗ ಪಂದ್ ಬತ್ತಿನಿ. ಓ ಅಂದೇ ಬಲೆ ಯಾನ್ಲಾ ಊರುಗು ಪೋವೊಂದುಲ್ಲೆ ಒಟ್ಟಿಗೆ ಪೋಯಿ. ಆ ಆವಾವ್ ಒಟ್ಟಿಗೆ ಪೋಯಿ. ಈ ಆನು ತೂಯೆರೆ ಏತ್ ಪೊರ್ಲು ಉಲ್ಲೆರ್. ಮೆರ್ನ ಬಗ್ಗೆ ಒಂತೆ ಮೆರೆಡನೆ ತೆರಿಯೊನುಗ. ನಿಕುಲು ಇಲ್ಲಡ್ ಏರ್ ಮಾತ ಉಪ್ಪುನು? ಯಾನ್ ಬೊಕ ಎನ್ನ ಅಮ್ಮ ಮಾತ್ರ ಉಪ್ಪುನು. ಎನ್ನ ಅಮ್ಮಗ್ಲಾ ಪ್ರಾಯ ಆವೊಂದು ಬತ್ತ್ಂಡ್. ಎಂಕ್ ಒಂಜಿ ಎಡ್ಡೆ ಪೊದು ತಿಕ್ಕ್ಂಡ ಮದಿಮೆ ಮಲ್ತ್ ಬುಡೊಡು ಪಂದ್ ಎನ್ನೊಂದುಲ್ಲೆರ್. ಓ ಓ ಬೊಕ ಇರೆಗ್ ಮದ್ಮೆ ಆಯೆರ್ ದಾನೆ? ಎನ್ನ ಅಮ್ಮಗ್ ಒಪ್ಪಿಗೆ ಆಪಿನ ಪೊದು ತಿಕ್ಕೊಡತೆ. ಎನ್ನ ಅಮ್ಮ ಪಂಡ ಎಂಕುಲ್ನ ಊರುದ ಮಾತಾ ಜನಕುಲು ಪೋಡಿವೆರ್. ಅವು ದಾನೆ ಊರ್ದಕುಲು ಮಾತ ಪೋಡಿನು? ಇರ್ನಮ್ಮ ದಾನೆ ಜೀವೆತ್ತಿನ ಪಿಲಿ ಸಿಂಹನ? ಆ ಅವು ಮಾತ ಇರೆಗ್ ಗೊತ್ತಾಪುಜಿ. ಎನ್ನ ಅಮ್ಮನ ಬಗ್ಗೆ ಇರೆಗ್ ತೆರಿಯೊಡಾಂಡ ಎಂಕುಲ್ನ ಊರುಗು ಬತ್ತ್ದ್ ಏರೆಡಾಂಡಲ ಕೇಂದ್ ತೂಲೆ. ಅಂಚಾಂಡ ಇರ್ನಮ್ಮ ಮಸ್ತ್ ಜೋರು ಪಂಡ್ ತೋಜುಂಡು. ಆತ್ ಜೋರುದ ಮಾಮಿಗ್ ಮರ್ಮಲಾದ್ ಬರ್ಪಿನಾಲ್ ಮಸ್ತ್ ತೂಟೆನೇ ಆದುಪ್ಪೊಡು. ಆ ಅಂದ್ ಈರ್ ಪಂಡಿನ ಸರಿ. ನಿಕುಲ್ನ ಊರುಡು ಆತ್ ಮಲ್ಲ ತೂಟೆ ಏರಾಂಡಲ ಉಲ್ಲೆರಾ? ಎಂಕ್ ಅವು ಪೂರ ಗೊತ್ತಿಜ್ಜಿ. ಈ ಊರುಡು ಎನರ್ದುಲಾ ಮಲ್ಲ ತೂಟೆ ಇತ್ತ್ಂಡ ಈರೇ ನಾಡೊಲ್ಲೆ. ಹಹಹಹ. ಓ ಮೊಲೆಗ್ಲ ಎನನ್ ಮದಿಮೆ ಆಪಿನ ಮನಸುಂಡು. ಅಲೆನ ಮನಸ್ಡ್ ದಾದ ಉಂಡು ಪಂದ್ ಸುರೂಕು ತೆರಿಯೊನುಗ. ಎನ್ನಮ್ಮಗ್ ಪಂತಿನ ಮರ್ಮಲ್ ಮೋಲು. ದಾದಯೆ ಅಂಚಿ ತಿರುಗುದು ಗುಸು ಗುಸು ಪಾತೆರೊಂದುಲ್ಲರ್? ಅಂಚ ದಾಲ ಇಜ್ಜಿಯೇ. ಎನ್ನ ಅಮ್ಮಗ್ ಮರ್ಮಲಾದ್ ಬರ್ಪಿನಾಲ್ನ ಬಗ್ಗೆ ಯೋಚನೆ ಮಲ್ತೊಂದಿತ್ತೆ. ಎನ್ನ ಅಮ್ಮನ ಎದುರು ಉಂತುನ ತಾಕತ್ದ ತೂಟೆ ಏರುಲ್ಲೆರ್ ಪಂದ್ ಎನ್ನೊಂದಿತ್ತೆ. ಪೋಯ್ ಪೋಯ್ ನನ ನಿಕಲ್ನ ಊರುಡು ಏರಾಂಡಲ ಒರ್ತಿ ತಿಕ್ಕಿಯೆರ್. ಆ ಆವು ಆವು ನನ ಪೋಯಿ. ಇಡೆಗ್ ಒಂದು ಕತೆ ಮುಗಿದಿಜಿ. ನೆತ್ತ ನನ ದುಂಬುದ ಬಾಗಲ ಉಂಡು. ನಿಕುಲು ಮಾತ ಅವೆನ ತೂಯರೆ ಕಾತೊಂದುಪ್ಪರತೆ. ನಿಕ್ಲೆಗ್ ಮಾತ ಎಂಕುಲ್ನ ಈ ಕತೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಶೇರ್ ಮಲ್ಪುಲೆ. ಬೊಕನೇನೆ ಪುಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕೈತಲ್ಡುಪ್ಪುನ ಬೆಲ್ ಬಟನ್ ಲಾ ಒತ್ತುಲೆ. ಜೈ ತುಳುನಾಡು.